ಕೂಲಿಗೆ ಉನ್ನಿತ್ತು ಪೆತ್ತೆತ್ತು ಕಾಯಿಗೂರಿಯ ಪೂದು ರಡ್ಡು ನೆಡ್ದು ಬರ್ತದೆ ಅದು ಗೊತ್ತು ಮಕ್ಕಳು ಅಲ್ಲ ಆಯ್ನೆ ಬೊಟ್ಟೋದಲ್ಲಿ ಮಕ್ಕಳಿಗೆ ನೀರಿಗೆ ಕಾಸ್ತಿತ್ತು ನೀರು ಆಮೇಲೆ ನೀರದ ಫೆಸಿಲಿಟಿ नहीं मैं लाती हूँ अभी गर्म पानी नहीं है आता मैडम चालू कर दे चालू कितने बजे अभी बोल के आधा घंटा हो गया नहीं आता मैडम ಪುಳಿಯೋಗರೆಲ್ಲ ಕಮ್ಮಿ ಉಂಟು ಮಕ್ಕಳಿಗೆ ಒಂಜಿ ಮಲ್ಲದಿಗೆ ಪಂಡ ದೇವಸ್ಥಾನ ಬರ್ತದ ಒಂಜಿ ಅವಳು ಕ್ಯೂ ಉಂಡು ಬಂದ್ಪೇರು. Hey guys, namaste, ಮಾತೆಂಚೆಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಆಂಡ್ ಕಾಂಡೆ ಆಂಡ್ ಕುಲ್ಲೆ ಕಣ್ಣು ಮನೆ ಪುರ ದರ್ತದುಂಟು ಮೂಲು ಚಳಿ ಬಣ್ಣ ಫ್ಯಾನ್ ಎಲ್ಲ ಬಾರ್ದು ಜಂಕುಲು ಆ ನಮ್ಮನೆ ಕೊಟ್ಟಕರ ಚಳಿ ಮಾರೆ ಐಕದಕ್ಕ ಒಂಜಿ ಮುಲ್ಪ ಈ ರೂಮುಡು ಮೊಕ್ಕಲ ಸೋಲಾರ್ ಒಂದು ದೊಂಬು ಬರ್ಪಿನಿ ನಾನು ಒಂಜಿ 10 ಗಂಟೆ ಬಕ್ಕ ಎಂಕ್ಲಿತ್ತೆ ಕಾಣೆ ಅವೇ ಟೆಂಪಲ್ಗೆ ಪೋಯಾರೆ ಪಿದಾಡ್ರೆ ಅಟ್ಟನೆ ಮನ್ಪುನು ಅಣ್ಣ ಮೀ ಅಂದೆ ಪೋಯರ್ಲ ಸರಿಯಾಪು ಜತ ಐಕ್ ಆಯ್ಡ ತಿತ್ತದ ಆಯ್ಡ ಪೋದು ಪನ್ನಗ ಮನೊಂದುಲೆ ದುಂಬು ಬರೋಡೊಂದು ಸೋಲಾರ್ಗೆ ಕೆಲವದೊಬ್ಬರು ಹೋಟೆಲ್ಡು ಅವನು ಉಳ್ಳಾಯ್ಡ ಕರೆಂಟ್ ದೊಪ್ಪುಂಡು ಕೆಲದಕ್ಕಲ ಮುಲ್ಪ ಅವೊಂಜಿ ಇಂಚಿನ ಕನಕಪುರ ಪಾಡ್ದು ದಿಕ್ಕಿಲ್ ಪಾಡ್ದು ಐಡ್ದು ಮಿತ್ತಿಗೆ ಪಾಸ್ ಹಾಕುನು ಬೇಗ ತಿತ್ತದ ಆಯ್ಗೋರಿಯ ಪೋದು ರಡ್ಡು ನೆಡ್ದು ಬರ್ತದೆ ಅದು ಗೊತ್ತು ಮಕ್ಕಳು ಅಲ್ಲ ಆಯ್ನೆ ಬೊಟ್ಟೋದಲ್ಲಿ ಮಕ್ಕಳಿಗೆ ನೀರಿಗೆ ಕಾಸ್ತಿತ್ತು ನೀರು ಆಮೇಲೆ ನೀರದ ಫೆಸಿಲಿಟಿ नहीं मैं लाती हूँ अभी गर्म पानी नहीं है आता मैडम चालू कर दे चालू कितने बजे अभी बोल के आधा घंटा हो गया नहीं आता मैडम बकेट ಆಗ ಪಂಡದೆ ಒಂಜಿ ಅರ್ಧ ಗಂಟೆ ಹಣ್ಣು ಪೋದು ಬರ್ತದೆ ಒಂಜಿ ಮುಲ್ಪ ಮೊಕ್ಕಲ ನೀರುದು ಒಂಜಿ ಮೊಕ್ಕಲು ಸೋಲಾರ್ ಕಾತುಕೊಲ್ಲ ಪುಲ್ಲೆ ಮೂಲು ದೊಂಬು ಬರೋಡ್ಗೆ ಹೆಂಗ್ ಯಾನು ಪುಲ್ಲೆಗಂಡೆ ಬೇಗ ಲಕ್ಕದೆ ಮೇರು ನನ್ನೆಲ್ಲ ಗಟ್ಟಿ ಜೆತ್ತುದಿಲ್ಲ ಅಂಚ ಎಂಕ್ ಲಕ್ಕಿ ಬೆಟ್ಟಿಗೆ ಅತ್ತ ನಮ್ಮ ಇಲ್ಲಡಣ್ಣ ನಮ್ಮ ಲೇಟ್ ಡ್ಯೂಟಿ ಪೋನಾಗ ಲೇಟ್ ಯಾರು ಮೀ ಒಂದು ಪೂಪಿನ ಅಣ್ಣ ಮುಲ್ಪ ನಮಕ್ ಬೇತದ ಅಲ್ಲ ಇಜ್ಜತ್ತದ ಹಾಲ ಅಟಿಲ್ ಪುರ ಮನ್ಪೆರೆ ಲಕ್ಕಿ ಬೆಟ್ಟಿಗೆ ಒಂಜಿ ಎಂಕ್ ಚಾ ಅವಡು ಅಂಚ ಮೀದೆ ಒಂಜಿ ಪಿದೆ ಪೋಕ ಬಣ್ಣದು ನೆಟ್ಟದ ವೆದರ್ಗೆ ನೀರು ಪರ್ದು ಪುರ ಹೆಂಗೆ ಶೀತ ಬಕ್ಕಲ ಜಾಸ್ತಿ ಆಯ್ತದ ಅಂಚ ನನ್ನ ಒಂಜಿ ಮೀದೊಂಜಿ ನನ್ನ ಒಂಜಿ ಶನಿ ಸಿಗ್ನಾಪುರ ಟೆಂಪಲ್ಗೆ ಪಿದಾಡೋನು ಪೂರ ಐಡ್ದ ಕಾಂಡ ಯಾನು ರೂಮ್ ಬೇತೆ ಕಡೆಗೆ ಶಿಫ್ಟ್ ಮಾಡ್ಬೇಕು ಅಂತ ಪನೊಂದಿಲ್ಲ ನೀರು ಬುಡ್ಚಿ ಮೂಲೆ ಉಪ್ಪಡೆ ಎಂಟು ಬತ್ತದಾತನ ಅಂತ ಪನೊಂದಿಲ್ಲ ತೇಪಣ್ಣ ಎಲ್ಲ ಎಂಕ್ಲೆಗೆ ಬೇತೆ ಮಧ್ಯಾಹ್ನದ ಒಂದಿಗೆ ಬಸ್ಸಿಗೆ ಅಂಚ ಬಸ್ ತಲ ಅವೇ ಬನ್ನಗೆ ಎಂಕ್ಲೆಗೆ ಇತ್ತು ಪರ್ ಹೆಡ್ ಏತಿ 1000 ಪರ್ ಹೆಡ್ 1600 ಒರಿಯೊರಿಯಾಗ AC ಸ್ಲೀಪರ್ ಕೋಚ್ ते पिरपनದ ಸರಿ ಡಬಲ್ ಓರಿಯರಿಯಾಗ ಮೂಜಿ ಸಾರಾಗೆ ಟಿಕೆಟ್ಗೆ ಪನೆ ಎದುರುಡೆ ಉಂಡು ರೂಮ್ ಅಂಚಾದು ಬಕ್ಕ ಮುಲ್ಪನೆ ಬತ್ತ ಕೂಡ ಈ ಲಗೇಜನ್ನು ಪುರ ಪತ್ತೊಂದು ನಾಡಂದು ಪೋಪಿನನೆ ಮಲ್ಲ ಒಂಜಿ ಕಷ್ಟ ಇದಕ್ಕೋಸ್ಕರ ಒಂದು ಜಪ್ಪನಲ್ಪನೆ ಉಂಡು ರೂಮ್ ಅಂಚ ಇಡೆಗೆ ಬತ್ತೆ ಅಂಕುಲು ಅಂಚ ಬಕ್ಕ ಒಂದು ಬಸ್ ಟೋಟಲ್ ಶಿರಡಿದ ಎಕ್ಸ್ಪೆನ್ಸ್ ತೂ ಓಡಾಂಡ ಮಿನಿಮಮ್ ಒಂಜಿ 40,000 ಮುಟ್ಟ ಬೋರ್ಡ್ ಇದೆ ಪಂಡ ಬಸ್ ಎಕ್ಸ್ಪೆನ್ಸ್ ಉಪ್ಪುಂಡು ರೂಮ್ ಚಾರ್ಜ್ ಉಪ್ಪುಂಡು ಬಕ್ಕ ಮೂಲು ಹೈಯೆಸ್ಟ್ ಪಂಡ ಫುಡ್ ದಂಡಲ್ಲ ನಮಕ್ ಇಂಚೆಲ್ಲ ಅಡ್ಜಸ್ಟ್ ಮನ್ಪೊಲಿ ಕೆಲವುದ ಕಮ್ಮಿದ ಉಂಡು ನೆಟಿ ಅಂಚೆನೆ ಜಾಸ್ತಿದಲ್ಲ ಉಂಡು ಅಂಚಪುರ ಬಕ್ಕೊಂಜಿ ಮೊಕ್ಕಲ ಇಂಚಿನ ಗೊತ್ತುನ ಒಂದು ಬಾಬಾಗ ಪಂಡದು ಮನ್ಪೇರು ಬಾಬಾಗ ನಿಕುಲು ದೆತ್ತೊನ್ನೆ ಪಂಡದು ಪೂರ ಒಂಜಿ ಐಟಮ್ ಕೊರ್ಪೇರು ಅಕ್ಕುಲೆ ಪನ್ನ ಒಂದು ಕೊರ್ಪೇರು ಚಪ್ಪಲ್ಲ ಮೂಲೆ ದೀಲೆ ಎಂದು ಪನ್ಪೇರು ಐಟು ಕೂಡ 1,000 ಒಂದು ರಟ್ಟವೇರು ಅವಳು ಬಾಬಾಗ ನಿಕುಲು ಕೊನೋಚಿ ಎಂಕುಲು ಮುಲ್ಪಾಡ್ದು ದೀದು ಎಂಕಲನೆ ಜನ ಒಂಜಿ ಕೊನಪುನ ಐತ ಬಾಬನ ಪಾದಗ ದೀದು ದೀಪುನು ನಿಕುಲು ಪೋದು ಬಾಲೆ ಎಂದು ಪನ್ಪೇರು ಅವೇ ನಮ್ಮ ದೆತ್ತೊನ್ನ ಸೆಲೆಕ್ಟ್ ಮಂತಿನ ಕುಂಟುನೆ ಅವು ಬಾಬಾಗ ಅರ್ಪಣೆ ಎಂದು ಪನ್ಪೇರು ಅಂಚಪುರ ಮೂಲು ಮಂಡೆ ಹಾಕುವೇರು ಅಂಚಪುರ ಫ್ರಾಡ್ ಉಂಡು ನಮ್ಮ ಒಂಜಿ ಸತ್ಯನ ಭಕ್ತಿ ಉಂಡತ ಕಾಣಿಕೆ ಹುಂಡಿ ಉಂಡತ ಐಟ್ ಕಾಸು ಪಾಡ್ನಾಡ ಒಂಜಿ ಅನ್ನ ಪ್ರಸಾದ ಐಕ್ ನಮ್ಮ ಒಂಜಿ ಸ್ಪಾನ್ಸರ್ಡ್ ಮಂತಿಲ ಕಾಪುನು ಯಾನಿ ಸಲ ಕಾಸೆ ಪಾಡಿ ಅನ್ನ ಡಬ್ಬೆಗ್ ಅವು ಒಂಜಿ ಸ್ಪಾನ್ಸರ್ಡ್ ಅನ್ನ ಪ್ರಸಾದಗ್ ಒಂದು ಮಂತಿಲ ಕಾಪುನು ನಮ್ಮ ಬೊಕ್ಕ ಇಂಚಪುರ ಉಂಡತ ಮೊಕ್ಕಲು ಕಡ್ಪುನು ದೇಪಣ್ಣ ಉಲಾಯಿಗ ಬಾಬಾಗದ ಅಲ್ಲ ದೀಪು ಜೇರಿ ಮೊಕ್ಕಲೇ ಒಂಜಿ ಕುಂಟು ಕಾಸ್ಟ್ಲಿದ ದೀಪುನು ಕೂಡ ಅಲ್ಪ ಪೋಪುನು ಮುಲ್ಪ ವರ್ಪುನು ಪಂಡದು ಭಯಂಕರ ಉಂಡು ಮುಲ್ಪ ಪಂಡ ಲೂಟು ನಕಲು ಪಂಡ
5-10 ಬಾಲಿಗೆ ನಮ್ಮ ಕುಡ್ಲದಕ್ಕಲು ಯಾವಲ್ಲಿ ಮುಲ್ಪದಕ್ಕಲು ಬಜಿ ದೆತ್ತು ಅದಿನಕ್ಕಲು ಬಕ್ಕ ಮುಕ್ಕಲು ಪನ್ನನೆ ರೇಟ್ ಮುಲ್ತುರ್ದು ಅಡೆ ಮುಟ್ಟ ಈತು ರೇಟ್ ಪಂಡದು ಅಂಚಪ್ರ ಮಿನಿಮಮ್ ಇಡೆಗ್ ಬರೋಡಣ 40,000 ಅಂತೂ ಬೋಡು ಕಾಸು ಅಂಚ ಸೊ ಇತ್ತೆ ನಾನು ಆಯ ಬೊಟ್ಟದು ಪಂಡದು ಪೋಯ್ ಇತ್ತೆ ಬರ್ಪು ನೀರು ಪಂಡದು ಅಂಚ ಮೀದು ಯಾನಿತ್ತೆ ಪಿದೆಗೆ ಪೋದು ಒಂದು ಪಾರ್ಸೆಲ್ 11 ಮರ್ಪೆ ರೂಮ್ಗೆ ಚಾಲ ತಿಂಡಿಲ್ಲ ದೇಪಣ್ಣ ಮೊಕ್ಕಲ ಇತೇಲಿಯ ಕಪ್ಪು ಐಟ್ ಎತ್ತು ಒಂದಕ್ಕೆ ಎತ್ತಿಯೇ ಕೊಡೆತ್ತೀನಿ 4 ಕಪ್ಪು ಇತ್ತೀನಿ ಇತೇಲಿ ಒಂದಕ್ಕೆ 90 ರೂಪೀಸ್ಗೆ ಐಕೆ ಆನೆ ಪೋದು ಚಾಲ ತಿನ್ನಿಲ್ಲ ಮೂಲೆ ರೂಮುಡೆ 11 ಮೂಲ್ಪನೆ ಮೀದು ಡೈರೆಕ್ಟ್ ಶನಿ ಸಿಂಗ್ನಾಪುರ ಟೆಂಪಲ್ ಪೋಪುನ್ ಪಂಡದು ಅಂಚೆ ಅನಿತ ಪಿದಡಿಯ ಚಾಕನೇರ ಪಂಡದು ಅಂಚ ಮೂಲು ಮಿನಿ ದಾಲ ನಾಲೆಜ್ ಇಜ್ಜಂದಿ ನಕ್ಲು ಮಿನಿ ಬತ್ತು ನನ್ನ ಮಕ್ಕಳು ಪೊರ್ಲು ಇಂಚ ಮೂಜಿ ನಾಮ ಬಾಡ್ದು ಗಡಪುರ್ವೇರು ಹುಷಾರು ಪೋಡು ಮಾರೆ ಓಡಿ ಪೊಂಡಲ್ಲ ಯಾನಿತ ರಡ್ಡು ತಿರ್ತಿರ್ಬೋದು ದೆಕ್ಕದು ಬರ್ತೀನಿ ಯಾನ್ ಪನ್ನಿ ನಿಕ್ಕಲು ಕಾಸ್ತಿ ತೊನರತ್ತ ಅಂಚೆನೆ ನಿಕ್ಲಿಗೆ ಬೆಚ್ಚ ನೀಡಿದ ಫೆಸಿಲಿಟಿ ಬಂತು ಕೊರ್ರೆದಾನೆ ಅಂತ ಪಂಡದು ರಡ್ಡು ದೆಕ್ಕದು ಬರ್ತೀನಿ ದಯಪಂಡ ಮಕ್ಳಿಗೆ ಇರಲ್ಲ ಪಾತೆ ನಕ್ಲು ಬೋಡು ಪಾತೆ ನಕ್ಲು ಇಜ್ಜಿನಂಡ ಮಕ್ಕಳು ದಾಲ ಮನ್ಪೇರು ಬಕ್ಕೊಂಜಿ ದೂಲೆ ಯಾನು ತಿರ್ತು ಇತ್ತೆ ಚಾಲ ಇಂಬೆಗೆ ಎಲ್ಲಿಯಾಗಿ ಕಾಫಿ ಅಂಚೆ ಕಣ್ಣಾರ ಪೋಯ್ ಯಾನೆ ಪೋಯ್ನಿ ಡೈರೆಕ್ಟ್ ಹೆಂಗೆ ಪಂಡ ಗೊತ್ತಿತ್ತು ಮಕ್ಕಳು ಈ ರೂಮ್ದ ಮಕ್ಕಳು ಇರುತ್ತೆ ರೂಮ್ ಸರ್ವಿಸ್ ತಕ್ಕಲು ಅಕ್ಕಲು ಐಟ್ಲ ಉಲೆ ಹಾಕೋ ಇருந்து ಐಟ್ಲ 40 ರೂಪಾಯಿ ಉಲೆ ಹಾಕದೆ ಯಾನಿತ್ತೆ ಡೈರೆಕ್ಟ್ ಬೋದು 11 ಬತ್ತಿನ ಹೆಂಗೆ ಗೊತ್ತಾನೆ ರೇಟ್ ಇತಿತೇಲಿಯ ಕಪ್ಪು ಅವು ಚಾತ ತೂಪವ್ಗೆ ಎಲ್ಲೆಲ್ಲೇ ಕಪ್ಪು ಆಣ ಮುಲ್ಪದಕ್ಲಿಗೆ ಹಾಪುಂಡು ನಮ್ಮ ಊರುಡು ಪುರ ಮಲಮಲ್ಲ ಕೊಂಡೆ ಇತ್ತಿತ್ ಮಲ್ಲ ಲೋಟೆ ನಮಗೆ ಪರ್ದ ಅಭ್ಯಾಸತ ಮುಲ್ಪದುಲೆ ಮೊಕ್ಕಲ ಕಪ್ಪದಿಲ್ಲ ಈತೆಟ್ಟು ಖಾಲಿ 10 ರೂಪಾಯಿಗೆ ಕೋಡೆ ಐಟಲ ಉಲೆ ಹಾಕಿದೆ ಇದೇ ತಂದೆ 40 ರೂಪಾಯಿ ಐಟ್ ಉಲೆ ಹಾಕಿ ಕುಡೆಂಕುಲು ಕೂಡ ಟಿಪ್ಸ್ ಕೊರಿಯ 10 ರೂಪಾಯಿ 5 ರೂಪಾಯಿ ಇಂಚೆನೆ ಬತ್ತಿನಕ್ಲ ಏತು ಜನ ಒರಿಯೊರಿಯಡ ಕಾಸು ಬತ್ತೊಂಡ ಮಕ್ಳಿಗೆ ಕುಲ್ತಿನಕ್ಲೆ ಕಾಸು ಎತ್ತಾನು ಅಂಚೆ ಪ್ರತಿ ಒಂಜಿಕ್ಲು ಮುಲ್ಪ ಲೂಟುನ್ ಮಕ್ಕಳು ಖಾಲಿ ಅವನ್ಗೆ ಬಾಬನ ಪುತರಡೇ ಕಾಸು ಮಂತಂದುಲ್ಲೇರು ಮಕ್ಕಳು ಬಾಬಾ ಪುರ ಇಂಚೆ ಪುರ ಇಚ್ಚಣ್ಣಪ್ಪ ಬಾಬಾ ನಿಜವಾದ ಪ್ರತ್ಯೇಕ ಒಂದು ಜೀವಂತ ಮೀನಿತ್ತದು ಎಡುಂಡದ ದಾದಾತು ಅದಾದನ ಅಂಚಿನ ಪುರ ಲೂಟೀಸ್ ನಕ್ಲು ಉಲ್ಲೇರು ಮಾರ ಇಂಚ ಕಾಸು ಅನ್ಪುನು ಇಂಚ ಕಾಸು ಬಂತದ್ದು ಬಕ್ಕ ಕುಡಂಜಿ ಮೇಕೆ ಸೀಕು ಬೋಪುನು ಏರ್ನಲ್ಲ ಮಂಡೆ ಹಾಕದ ಕಾಸು ಮನ್ಪಿರತ್ತ ಅವು ಹಾಕ್ಲೆ ಗುಂದಾಪುಜಿ ನ್ಯಾಯಡು ಬೆಂದಿನಕ್ಲೆ ಮಾತ್ರ ಇತ್ತೆ ಬಾಳ್ವಿಕೆ ಹತ್ತಂದೆ ಬಕ್ಕ ಮಂಡೆ ಹಾಕದ ಕಾಸು ಪುರ ಏರೆಗ್ಲ ಬಾಳ್ವಿಕೆ ಬರ್ಪುಜವ ಹೆಚ್ಚದಿನ ಐಟ್ ಮಕ್ಕರಾಪಿ ನಿಮ್ಮೆನ ಮಮ್ಮಿ ನಮ್ಮ 5 ಸ್ಟಾರ್ ಹೋಟೆಲ್ ಪೋಯಿ ಪರ್ ಡೇ 2000ಗೆ ಪರ್ ಡೇ 2000 ಬರೋದಿಲ್ಲ ಅಂದು ಮೊಕ್ಕಲು ಬೆನ್ರ ಅನ್ನಗ ಮೊಕ್ಲಿಗೆ ಹಬ್ಬಕ್ಕೆ ಗೊತ್ತಾಪುಂಡು 2000 ಬಣ್ಣ ಏತ್ ವ್ಯಾಲ್ಯೂ ಉಂಡು ಇತ್ತೆ ಮಮ್ಮಿ ಪೋಯಿ ನಮ್ಮ 5 ಸ್ಟಾರ್ ಹೋಟೆಲ್ ಪೋಯಿ ಎಂದು ಬನ್ನೋದಿಲ್ಲ ಹೋಟೆಲ್ಗೆ ಬಾಡ್ನಕ್ಕೆ ಮೊಕ್ಕಲ ದಾಲ ಫೆಸಿಲಿಟಿ ಇತ್ತು ನಾನು ಒಂಜಿ ಐಕದಕ್ಕ ಇತ್ತು ನಾನು ಮಲ್ಲೆಜ್ಜಿ ಅಂದನೆ ಬಕ್ಕ ಮೊಕ್ಕಲ ದಾಲ ಒಂಜಿಜ್ಜಿ ರೂಮುಡು ಅಂಚ 800 ನಮ್ಮ ಊರಡಣ್ಣ ಒಂಜಿ 600 200 ಜಾಸ್ತಿ ಆಂಡಲ ಮಲ್ಲೇಜಿ ಮುಲ್ಪ ಮಾತ್ರ ಎದುರುಡೆ ಟೀ ಸ್ಟಾಲ್ ಪೂರ ಉಂಡು ಅಂಚದು ಮಲ್ಲೇಜಿ ಬಕ್ಕ ಅಡ್ಜಸ್ಟ್ ಮನ್ಪುಡ ಆಪುಡು ಬಕ್ಕ ಮೊಕ್ಕಲೆಡ ಪಾತೆರ್ನಲ್ಲ ವೇಸ್ಟ್ ಮೊಕ್ಕಳ ನಮ್ಮನೆ 4-5 ಒಂದು ವ್ಯಾಲ್ಯೂ ಒಂದು ಆಪಿನಿ ಪೋಲ್ಸ್ ಪೋಪಿನಿ ಪೊಕ್ಕಡ ಪಂಡಲ ಮಕ್ಳಿಗೆ ಒಂದು ಕುಡರಿ ತಿರ್ತದೆ ಕುಡರಿಯ ನೆರೊಂದುಲ್ಲಿ ಗೋಡೆ ಅಲೆಗೆ ಬತ್ತದು ನನ್ನಲ್ಲ ಟೈಮ್ ಆತಿಜಿಗೆ ಮಕ್ಕಳು ಎಕ್ಸ್ಟ್ರಾ ಚಾರ್ಜ್ ಮಂತೊಂದುಲ್ಲೇರಂದು ಪನೊಂದುಲ್ಲಿ ಅಂಚ ಪಾತೆದೆಲ್ಲ ವೇಸ್ಟ್ ಇತ್ತೆ ನನ್ನ ಪಿದಡ್ದು ಎಂಕುಲು ಅವೇ ಬೆಚ್ಚ ನೀರು ಕಾತೊಂದುಲ್ಲ ಬೆಚ್ಚ ನೀರವು ನನ್ನ ದೊಂಬು ಆವಡು ದೊಂಬು ಐಕ್ ಕಾಯೋಡು ಐಡ್ದಕ್ಕ ಐದಕ್ಕ ಮೀದೊಂಜಿ ಪಿದಾಡು ಆಂಡ್ ಯಾನ್ ಪುರ ಮೀದು ಪುರ ರೆಡಿಯೇ ಮೊಕ್ಕಲ ಬೆಚ್ಚ ನೀರು ನನ್ನಲ್ಲ ಬೈಜಿ ಪುಲ್ಪೆನ ಚೂರು ವರ ಚೌಲಿ ವರ ಬೆಚ್ಚ ಅಂಚ ಬರೋದು ದೊಂಬುಗೆ ತಕ್ಕ ಬರೋದು ಸೋಲಾರ್ದ ನೀರದ ಅಂಚ ಬಕ್ಕ ಇಂಕ್ಲು ರೂಮ್ಲ ಶಿಫ್ಟ್ ಮಂತೊಂದುಲ್ಲ ದಯಪಣ್ಣ ಕೋಡೆ 800 ಇತ್ತನು ಇನ್ನು ನೆಕ್ಸ್ಟ್ ಡೇ ಅನ್ನಗ ಕೂಡ 1200ಗೆ ಮುಲ್ಪ ಲೂಟುನ್ ಮನ ಯಾನ ಅವೇ ಪಂಡತ ಲೂಟೀಸ್ ಅಂದು ಮಕ್ಕಳು ಇನಿ ಕಣ್ಣಪಟ್ಟೆ ಕ್ರೌಡ್ಲೊಂಡಿಗೆ ಇನಿ ಸರಿ ಡಬಲ್ ರೇಟ್ ಪಾಡೊಂದುಲ್ಲೇರು ದಯಪಣ್ಣ ಮೊಕ್ಲೆ ಪಾತೇಜಿನ ಅಣ್ಣಲ ಅವಲ ಉಂದುವೆ ದಯಪಣ್ಣ ಪಾತೆ ನೊಕ್ಲೆ ಬೋರ್ಡು ಆಯ್ ಪನ್ಪಿನಿ ಅವು ಅಂಚಿನೆ ಅಂಚ ಇಂಚ ಲಂಗುಲಿಸ್ಕೊಂಡು ಬಿಡೊಂದುಲ್ಲೆ ಐಕ್ ಪಾತೇಜಿನ ಅಪ್ಪಗ ಅಕ್ಕಲು ರೇಟ್ ಬನ್ನಾಗ ನಮ್ಮ ಬಕ್ಕಲ ಅಡ್ಜಸ್ಟ್ ಆದ ಕುಲ್ಲು ನಾನು ಇಂಚೆನೆ ಬಾಕಿದ ಕಸ್ಟಮರ್ ಮನ್ಪುನು ಸಡನ್ ಬುಡ್ದು ಪೋಡು ಡಿಪಾರ್ಚರ್ ಮಂತ್ ಪೋಡು ಆಕೆ ಅಂಕ್ಲಿತ್ತೆ ಚೆಕ್ಔಟ್ ಆವಂದಿಲ್ಲ ಈ ರೂಮ್ ಹುಡ್ದು ಇತ್ತೆ ಬೇತೆ ರೂಮು ನನ್ನ ತೂಡು ಎಂಚಿನ ಬಂಡದು ಮುಕ್ಕುಲು ದಾದ ಗೊತ್ತುನ ಇಂಚೆ ಪುರ ಮಂತ್ ನನ್ನ ಕೋಡೆ 800 ಆಯೆ ಪನ್ನಗ ಎಂಕ್ಲು ಬತ್ತು ಕುನ್ನಗ ಬಂತಿಜಿ ಮನದಾನಿ ಚೇಂಜ್ ಆಪುಡು ರೇಟ್ ಇತ್ತೆ ಬನ್ನೊಂದುಲ್ಲೆ 1200ಗೆ ಇನಿತ ರೇಟ್ ಅಂಚೆ ಎಂಕುಲು ಅಂಚೆ ಪೋಂದುಲ್ಲ ದೇಪಂಡ ಒಂದು ಪೂರೆಲ್ಲ ಎಂಕುಲೊಂದತ್ತು ಜನಸಾಮಾನ್ಯರು ಪೂರೆಲ್ಲ ಧ್ವನಿ ಎತ್ತೋಡು ಮಕ್ಕಳಿಗೆ ಇಂಚೆನೆ ಪೂರೆಲ್ಲ ಸಮಾರಡ್ ದೆಕ್ಕನ ಗೊತ್ತಾಪುನು ಏರ್ಲ ಬತ್ತು ಜಿನಾಂಡ ಮಕ್ಕಳ ರೂಮ್ಗೆ ಏರ್ ಬತ್ತದು ಕುಲ್ವೇರು ಕಸ್ಟಮರ್ ನಕ್ಲು
ಇಂಚ ಮೇರ್ಲ ಪಾತಿರಿ ಎಂಚಿನ ನಿಕುಲು ಆತನ ಮೆರಡ ಒಂಜೊಂಜೆ ರೀಸನ್ ಪನ್ನೊಂದುಲ್ಲೆ ನೀರ್ಲ ಇಜ್ಜಿ ಅವಲಿ ಚಪ್ಪಟೆ ಈ ನೀರಡಿ ಆನೆಂಚಲ ಮೀಯೆ ಪಾಪ ಆ ಜೋಕ್ಲೆ ಪುರ ಚೌಲಿ ಅವಲ ಈ ಊರುಡಂತೂ ಚಳಿಟು ಉಂತೆರಾಪುಜಿ ಆ ನಮ್ನೆದ ಚಳಿ ಕಾರ್ದಿ ಏರಾಪುಜಿ ನೆಲಟ್ಟು ಅಂಚೆ ಚಪ್ಪಲ್ ಪಾಡ್ದೆ ಇಂಕುಲು ಉಲ್ಲ ಹಿಂದೆಟ್ಟು ಆ ನಮ್ನೆ ಉಂಡುಂಡು AC ಬೋರ್ಡ್ ಒಂದು ಇಜ್ಜಿ ಚಳಿ ಪಂಡ ಚಳಿ ಅಂಚೆ ಇಂಕುಲು ಇತ್ತೆ ನನ್ನ ನೆಟ್ಟಿಡ್ದು ರೂಮ್ ಶಿಫ್ಟ್ ಆಗೋಲ್ಲ ಮಕ್ಕಳು ನನ್ನೆಲ್ಲ ಮೀತಿಜೀರು ನನ್ನ ಬೇತೆ ಕಡಿಟ್ಟು ಅಲ್ಪ ರೂಮ್ ಪೋದು ಅಲ್ಪ ಬೆಚ್ಚ ನೀರ್ದ ಫೆಸಿಲಿಟಿ ಉಂಡು ಅಂತೂದು ಅಲ್ಪ ರೂಮ್ ಪೋಡು ಆಂಡೆ ಇಂಕುಲು ಅಂಚಿಡ್ದು ಕೊಡಂಜಿ ರೂಮ್ಗೂ ಶಿಫ್ಟ್ ಆಯ ನೆಟ್ಟಿಗೆ ಮುಲ್ಪ ಪರ್ ಡೇ 1500ಗೆ 1500 ಆಂಡಲ ಮಲ್ಲೇಜಿ ಮೂಲು ಬೆಚ್ಚ ನೀರ್ದ ಫೆಸಿಲಿಟಿ ಉಂಡು ದೇಪಣ್ಣ ಹೀಟರ್ಲೊಂಡಿಗೆ ಸೋಲಾರ್ದಲ್ಲೊಂಡಿಗೆ ಅಂಚದ್ದು ದೇಪಣ್ಣ ಮೂಲು ಚಳಿತ ಉಂದೇಟುಂಡತ ಒಂದು ನೀರು ಮುಟ್ಟರಾಪುಜಿ ಆನೆಂಚಲ ಅಡ್ಜಸ್ಟ್ಮೆಂಟ್ ಮೀದು ಬತ್ತೆ ಈ ಬಾಲೆಲ್ಲ ಪಾಪ ಆಯಲ್ಲ ಪಾಪ ಚೌಲಿಯೇ ಮೀತೆ ಮುಕ್ಳು 2 ಜನಕ್ಕೆ ನಾನು ಬೆಚ್ಚ ನೀರದ ಫೆಸಿಲಿಟಿ ಉಂಡು ಮೂಲು ಅವೇ ಒಂಜಿ ಬೆಚ್ಚ ನೀರು ಒಂಜಿ ಮೇಯ್ನ್ ಬೋರ್ಡು ಬಕ್ಕ ಒಂಜಿ ಸಿಟಿಗೆ ಕೈತ್ತಲ್ದನೆ ದೆತೊಂಡ ಶಿರಡಿದ ಟೆಂಪಲ್ದ ಕೈತ್ತಲ್ಡೆ ಉಂಡು ಒಂದು ಈ ಒಂದು ರೂಮ್ ಎಂಕಲ ಅಂಚೆ ಎಡಿಗೆ ಶಿಫ್ಟ್ ಆಯ ಅಲ್ಪಾಡ್ದು ಅಣ್ಣ ಮಲ್ಲೇಜಿ ನೀರು ಬೆಚ್ಚ ನೀರದ ಫೆಸಿಲಿಟಿ ಉಂಡಿಗೆ ಅಂಚ ಎಂಕುಲಿತ್ತೆ ವನಸ್ ಮನ್ಪೆರ್ ಬತ್ತ ಇತ್ತೆ ಆಲ್ರೆಡಿ ಒಂಜಿ ಪದ್ರಡೆ ಕೈ ನಿಮಿಷ ಉಂಡು ಯಾನ್ ಮನಸ್ಸೆ ಮನ್ಪೆಂದು ವೆಜ್ ಖಾಲಿ ಒಂಜಿ ದೆತೊಂದೊಂದುಲ್ಲೆ ಸೌತ್ ಇಂಡಿಯನ್ ಖಾಲಿ ಅಂಚೆ ಎಂಬೆಲ್ಲ ಸೌತ್ ಇಂಡಿಯನ್ ಖಾಲಿ ಯಾವುದು ಪಂಡೆ ಅಗ್ಲೆ ಕೋಡೆದಲ್ಲ ಕನೆ ಮಿಸಲ್ ಪಾವ್ಗೆ ಮುಲ್ತ ನಮ್ಮ ಶಿರಡಿದ ಒಂದು ಸ್ಪೆಷಲ್ ಡಿಶ್ ಅವು ಮಿಸಲ್ ಪಾವ್ ಎಡ್ಡೆ ಹಾಕೊಂಡು ಅಂಚ ಬಕ್ಕ ಅವೇ ಮಹಾರಾಷ್ಟ್ರದ ಮಿಸಲ್ ಪಾವ್ ಸ್ಪೆಷಲ್ ಡಿಶ್ ಎಡ್ಡೆ ಹಾಕೊಂಡು ತಿನ್ನಿಯರೆ ಅಣ್ಣ ಎಂಕ್ ವೆಜ್ ತಾಲಿ ಒಂಜಿ ದೆತ್ತುಂಡು ಜೋರು ಬಡ ಒಂದು ಕಾಂಡೆ ಖಾಲಿ ಒಂಜಿ ಸಿಂಗಲ್ ಚಾಪರ್ ತಿನ್ನತ ಮಕ್ಕೊಂಜಿ ಒಂಜಿ ಕುಕೀಸ್ ದಲಕ ಒಂಜಿ ಇತ್ತಿನ ಬಿಸ್ಕಿಟ್ ಅವೇನು ತಿಂದಿನಿ ಅಂಚ ಇತ್ತೆ ಪಂಡ ಲಾಂಗ್ ಜರ್ನಿ ಅತ ಅಡಿಗೆ ಟೆಂಪಲ್ ಪೋಯರೆ ಏಕೆ ಮಂಜಿ ಗಟ್ಟಿಯೇ ತಿಂದೆ ಪೋಪೆ ಪಂಡ ಅಂಚ ಹೋಟೆಲ್ ಬೀದು ಒಂದು ಶಿರಡಿ ಟೆಂಪಲ್ದ ಕೈತ್ತಲೆ ಉಂಡು ಎಂಕುಲಿತ್ತೆ ಬುಕ್ ಮಂತಿನ ಒಂದು ಹೋಟೆಲ್ ಅಂಚೆನೆ ಚಾವಡಿ ಶಿರಡಿದ ಅಲ್ಪ ಒಂದು ಚಾವಡಿ ಪಡೆದುಂಡು ಚಾವಡಿದ ಕೈತ್ತಳ್ಳಿ ಹೋಟೆಲ್ ಅಂಚೆ ಅಲ್ಪ ಬುಕ್ ಮಂತದ ಕುಲ್ಲೆ ಒಂದುವೇ ಮಿಸಲ್ ಪಾವ್ ಗೊತ್ತಾ ಮಹಾರಾಷ್ಟ್ರದ ಸ್ಪೆಷಲ್ ಡಿಶ್ ಎಂಗಲ ಮಿಸಲ್ ಪಾವ್ದ ಫೇವ್ರೆಟ್ मेरे गुल्लू ये बात होगी नहीं इन्हीं सोन लगी मम्मी नहीं तो हम लोड़ा बोल देंगे नहीं मैं कोड़ा को पेंचल बुट वाले टेस्ट करना पता ही नहीं तो इनका साउथ इंडियन थाली बात बिज्जु लव ಇದೆ ದೊಣ್ಣದ रास्ते में 2-3 मंदिर पड़ता है ये पंचमुखी सापुरी खंडवा मंदिर और कलपरुषिया करते के जाते जाते करेंगे 200-300 बढ़ा के दे दो ಮೊನ್ನೆ ಬನ್ಪಿನ ಸುಂಕಾಯಿ ಕಟ್ಟು ತೋತು ಒಂಜಿ ಕಡೆ ಬೈದ ಅವೇ ಆನ್ ದ ವೇ ಎಂಕುಲು ಒಂಜಿ ಜ್ಯೂಸ್ ಪರ್ರೆ ಉಂತ್ಯ ನೆಟ್ಟೆ ಒಂಜಿ ಕರ್ಮು ಜ್ಯೂಸ್ ಎಲ್ಲ ಒಂಜಿ ಬೊಂಡಲ ನೆಟ್ಟೆ ಕರ್ಮು ಜ್ಯೂಸ್ ಓವೋ ಉಣ್ಣು ಅನ್ಕೊಂಡು ತೂಲೆಗೆ ಅಂತ ತೂಪವೆ ಬ್ಯಾಕ್ ಕ್ಯಾಮರಾ ಪಾಡ್ದು ಅದೇ ಉಂಡು ಪೆತ್ತ ತಿರ್ಗುವ ಕರ್ಮು ಜ್ಯೂಸ್ ದಿಕ್ಕದಾಗ ಅಂತ ಗೋರಿಯ ಪೆತ್ತಲ್ಲ ದಿಕ್ಕಿನ ಗೋರಿಯ ಪೆತ್ತಾಗ್ಲಿ ಹಾಂ ಗೋರಿಗೆ ಕರ್ಮಿ ಜ್ಯೂಸು ತಿರ್ಗುವ
ಅಲ್ಲ ತಿಬ್ಬುನ ತುಲ ಕೂಲಿಗೆ ಉನ್ನಿತು ಪೆತ್ತೆತ್ತು ಪೆತ್ತ ಮಿತ್ತ ಒಂದು ಕರ್ಮ ಬೇರೆ ಪತ್ತೊಂದು ಅಡಿಕೆ ಕೊಡ್ತೀನಿ ಹುಲ್ಲು ಮಾಡ್ಯಾರ ಬರ್ರಿ ಇಲ್ಲೇ ಹಾಕ ಪೂಜಾ ಶನಿ ಶಿಂಗ್ನಾಪುರ ಬೈದ ಟೆಂಪಲ್ಗೆ ಫುಲ್ ಕ್ರೌಡ್ಗಲಿ ನೀ ಶನಿವಾರದ ಅಂಚ ಮಸ್ತ್ ಬಣ್ಣ ಮಸ್ತ್ ಕ್ರೌಡ್ ಇರ್ನ ಕುಜಲ್ದದಿರಿ ಸಿಂಚನ್ನಕ ಮಂತ್ರಿ ಇದು ಡಿಸ್ಕ್ರಿಪ್ಷನ್ ಒಂದು ಮುಲ್ತ ಬರ್ಫಿ ಪ್ರಸಾದ ಬಣ್ಣದು ಮುಲ್ತ ಪ್ರಸಾದ ಟೇಸ್ಟ್ ಖಾರ ಇಡು ಮನ್ಪುನ ಮೂಲು ಲಾಸ್ಟ್ ಟೈಮ್ಲೆ ನಾನು ಬತ್ತದಿತ್ತೇನು ಎಂಗ್ಳು ಲಾಸ್ಟ್ ಟೈಮ್ ಆಯ್ತು ಒಂಜಿ ವೀಡಿಯೋ ನೋಡ್ತಿ ಎನ್ನ ಪಿರೋಡೆ ಬತ್ತದು ಗರ್ಕ ನಾಡಿಗೆ ಇದೀನಿ ಮಾರ ಅವು ಏರ್ಪುರ ತೂತಿಜರ್ ವೀಡಿಯೋ ತೂಲೆ ಲಾಸ್ಟ್ ಟೈಮ್ ನಾನು ಪಾಡ್ದಿತ್ತೇನು ಎಂಕುಲು ಒಂದಕ್ಕೆ ಬರ್ಫಿ ಪ್ರಸಾದ ಪಣ್ಣದ ದೆತ್ತೊಂಡ್ರೆ ಪೋಪಿನಿ ಅಪ್ಪಗ ಅಪ್ಪಗ ದೆತ್ತೊಂಡ್ರೆ ಪೋನಾಗ ಓರ್ತಿ ಬತ್ತು ಗರ್ಕ ನಾಡಿಗೆ ಇದೀನಿ ನಾವು ಉಂಡು ತುಲೆ ಇಡೆಗೆ ಒಂದೇ ಪ್ಲೇಸಿಗೆ ಲಾಸ್ಟ್ ಟೈಮ್ ಇಂಕು ಬೈದ ಆಯ್ತು ವೀಡಿಯೋ ಉಂಡು ಅಂಚ ಮುಂಪಿಲ್ಲ ಮಗು ಫೋಟೋ ಹತ್ತದೆ ವೀಡಿಯೋ
ಎಕ್ಸ್ಪೀರಿಯನ್ಸ್ ನಿಕ್ಲ ಇರ್ನ ಎಕ್ಸ್ಪೀರಿಯನ್ಸ್ ಇಂಚಾಂಡ್ ನನ್ನ ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ಅಂದ್ರೆ ಬಚ್ಚಿಂಗ್ ದಾದ ಬಚ್ಚಿಂಗ್ ಏತು ಒಂಜಿ 2 ಗಂಟೆದ ಜರ್ನಿ ನಿನ್ನ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಕಾಸ್ಟ್ಲಿ ಕಾಸ್ಟ್ಲಿ ಲಾಸ್ಟ್ ಟೈಮ್ ದಾದ ಗೊತ್ತುಂಡ ಮೂಲೊಂಜಿ ಪಾಡ್ರೆಪ್ಪುನು ಇಂದೆಟ್ ಈ ಶನೀಶ್ವರನ ಟೆಂಪಲ್ ಅವು ಲಾಸ್ಟ್ ಟೈಮ್ ಎಂಕ್ಲಿಗೆ ಮಂಗೆ ಮಂತದ್ದು ಅವು ಬೊಳ್ಳಿದ ಒಂದುಂಡು ಅವು ಉಂಡು ಪಂಡದ ಈಗ ಒಂಜರ ಸಾರ ಒಂಜಿ ಅರಿವಾಣದ ಒಂದಿಕ್ಕು ಎಂಕಲ್ನ 2 ಜನ ಮೂಜಿ ಸಾರ ಆಗ್ತೇನೆ ಮೂಲೆ ಆತಂಡು ಈ ಸಲ ಎಂಕಲು ಒಂತೆ ಬುದ್ಧಿವಂತಿಕೆ ಮಂತ ಈ ಸಲ ರೇಟ್ ಪೂರ ಫಸ್ಟ್ ಡಿಸ್ಕಸ್ ಮಂತೀನಿ 50 ರೂಪೀಸ್ ತೂಲೆ ಒಲ್ತು ದೋಡೆ ಮುಟ್ಟ ಮಂಗೆ ಮನ್ಪಿರಂದು ಈ ಊರುಡು ಪೂರ ಎಲ್ಲ ಮಂಗೇನೆ ಮನ್ಪುನು ಒಂತೆ ಬುದ್ಧಿವಂತಿಕೆ ಎತ್ತನಂಡ ಪಾಸ್ ಇಜಿನಂಡ ನಮ್ಮ ಇತ್ತಿನ ಕಾಸನ್ ಪೂರ ಪುಲ್ಕಾಂದ ಮನ್ಪೇರು ನೆಟ್ಟಿ ಹೆಂಗೆ ಕೊಂಜಿ ತೆತ್ತೊಂದು ಮಾರೆ ಹೆಂಗೆ ಅವು ಪುಳಿಯೋಗರೆಲ್ಲ ಕಮ್ಮಿ ಉಂಟು ಮಕ್ಕಳಿಗೆ ಒಂಜಿ ಮಲ್ಲದಿಗೆ ಪಂಡ ದೇವಸ್ಥಾನ ಬರ್ತದ ಒಂಜಿ ಅವಳು ಕ್ಯೂ ಉಂಡು ಬಂದ್ಪೇರು ಅವನೊಂಜಿ ಮುಂಟೊಂಜಿ ಶನೀಶ್ವರ ದೇವರನ ಪ್ರಸಾದ ಅನ್ನಲ್ಲ ಅವು ತಿನ್ನದ ಬಡವ ಗತ್ತಿ ಒಂಜಿ ಪ್ರಸಾದ ಅನ್ನಲ್ಲ ತೆಕ್ಕೊಂಡು ಅವಳು ಕ್ಯೂ ಹಿಂದೆ ಉಂಟರ ಬಿಡ್ತಿದೆ ಡ್ರೈವರಿಗೆ ಲೇಟ್ ಆಗ್ತದೆ ಬರ್ಕೋನ ಮೇ ಕ್ಯೂ ಉಂಟು ಅಣ್ಣ ಒಂದು ಲಾಸ್ಟ್ ಟೈಮ್ ಬಂದಾಗ ನೆತ್ತ ಒಂದು ಜೀರ್ಣೋದ್ಧಾರ ಅವನು ಇತ್ತು ಮಾತ್ರ ಇತ್ತೆ ಆತನ ತುಲೆಗೆ ಭಾರಿ ಶೋಕ ಆಗ್ತದೆ ಕೂಡಲ ಅವನುಂಡು ಅಪಗ ನಮ್ಮ ಬಂದಾಗ ಒಂದು ಅವನಿತ್ತು ಮಾತ್ರ ಕನ್ಸ್ಟ್ರಕ್ಷನ್ ಭಾರಿ ಶೋಕ ಆಗ್ತದೆ ಒಂದು ಇತ್ತೆ ನನ್ನ ಒಂದು ಅಂದು ಕಮಲಶ್ರೀ ಬಿಗುದಲ್ಲ ಫೋಟೋಗೆ ರೆಡಿ ಆತಿನ ಇಂಥ ಸೆಲ್ಫಿ ಹಿಡಿದು ಓವರ್ಫ್ಲಾಗ್ ನೆಟ್ಟಿ ನಮ್ದು ಹೌದು ತುಲೆ ಇತ್ತೆ ರೂಮಿಗೆ ಬೈದದ ನಾನೊಂಜಿ ಫ್ರೆಶ್ ಆದೊಂಜಿ ವನಸಿಗೆ ಪೋವೊಂದುಲ್ಲ ಎಂಕ್ಲು ಅಂಚ ಸೊ ಫ್ರೆಂಡ್ಸ್ ಎಲ್ಲ ದಿಕ್ಕಗ ನಾನು ಓಕೆ ತಾ ಬಾಯ್ ಗುಡ್ ನೈಟ್.